ದಾದದೆ ದಾದ ಅಲ್ಪುನು ದಾದ ಅನ್ಪರಂದು ಹಲ್ವಾ, ಕಾಶಿ ಹಲ್ವಾ. ಬಾರಿ ಗೊತ್ತು. ಸರಿ ಮಲ್ಲ. ಏಪ ತಿಂತಾರ ಮಾತೆರ್ಲ? ಗಾಯ್ಸ್, ಮಾತೆರ್ಲ ಇನ್ಸೊಲ್ಲರಿ, ಮಸ್ತ್ ಹುಷಾರುಲ್ಲ. ನಮ್ಮ ಇನಿ ಕಾಶಿ ಹಲ್ವಾ ಮಲ್ಪುಗ. ಆಂಡ ನನ್ನ ದೆಪ್ಪೊಡು ಅವೇನು ತಿನ್ನಂದಾನಿ ಜಪ್ಪುಜಾ ಈ ತಿಂತು ಯಾರಂದು ಆಂಟಿ ಸರಿ ತಿಂತೇರು. ಅರೆಗೋಸ್ಕರ ಮಲ್ಪುನ ಅಂಚಂಡ. ಇದೇಟ್ ನಿಲ್ಕೊಂಡು ತಿಂತಾರ, ಯಾಕೆ ಅಂತ ಬರ್ತದೆ ತಿನ್ಬಾರ್ದು. ಹಾ, ಎರಡು ಮೂರು ಸರಿ ಮಲ್ದೆ ಚಂದ ಕಕ್ಕಲ ಮಲ್ದಿ. ನಿಕುಲ್ ತಿನ್ನೋಡ್ಚಿ ಎನ್ನಲೆ ಕಾಣ ತಿನ್ಲಿ ಅವು ಹೋಯ ಗೆಪ್ಪುಗನಾ. ಹಾ. ಎಂಕಾಪು ಜೀಮಿತ್ತು ಪೋ. ಏನೇ? ಪೋಪಿನ ಎಂಚದೆ? ಉಂಡತಾ ಮಮ್ಮಿ ಲೆಪ್ಲೆ ಬಲೆ ನಮ್ಮ ಕುಯ್ದು ವರ್ಕ ಪೋಯವೇನು. ಒಲ್ಪ ಪೋಪ. ಆವ ಅವಲ. ಬೆತ್ತನಾ? ಅಂತನಾ? ನಮ್ಮ ಕಟ್ ಮಲ್ಪರ ಬಲ್ಲಿಗೆ ಜಿಟ್ಟು ಇಂಚ ಮೈ ಅಲ್ಪ. ಅತ್ತ ದಾದನ ಪನ್ಪೇರ ಇಕ್ಕು ಡೈರೆಕ್ಟ್ ಕಟ್ ಮನ್ಪರೆ. ಅವನು ಅಮ್ಮ ಪಪ್ಪ ಇತ್ತಿನ ಕನ್ನಡ ಇತ್ತಿನ. ಬಕೇರು ಇತ್ತ ಕಟ್ಟು ಅನ್ಪುನು. ತಿಂದು ದರ್ಪುಗ ನವ ಕಟ್ ಮಲ್ಪುನಂತದ. ಅದಕ್ಕೆ ನಿಜ ಅಂಟಿಡ ದಾದನ್. ಆರ ಮಲ್ಲ ಶಾಸ್ತ್ರ. ಕುಡೊಂಜಿಂಚಿನ ದಿಕ್ಕದೆ. ಗೈಸ್, ಮುಲ್ತಲೆ ಆಂಟಿ ಹಿಂಗ್ ಥಾರ ಹಿಡ್ದು ಅರ್ತೀನಿ ಮ್ಯಾನ್ ಹ್ಯಾಂಡ್ಲಿಂಗ್ ಮಲ್ತಂದುಲ್ಲೇರು. ರೇಷ್ಮಾ ಅವರೇ, ನೀವು ಇಲ್ಲಿ ಮ್ಯಾನ್ ಹ್ಯಾಂಡ್ಲಿಂಗ್ ಮಾಡ್ಲಿಕ್ಕೆ ಬರುದಾ? ನೀವು ಹಾಗೆಲ್ಲ ಮಾಡ್ಲಿಕ್ಕಿಲ್ಲ. ಮನೆಯಿಂದ ನಿಮ್ಗೆ ನಿಮ್ಮನ್ನು ಇವತ್ತು ನಾವು ಡೈರೆಕ್ಟ್ ನಾಮಿನೇಟ್ ಮಾಡ್ತೇವೆ, ಗೊತ್ತಾಯ್ತಲ್ಲ? ಎಲಿಮಿನೇಷನ್. ನಾ ನಾಮಿನೇಟ್ ಮಾಡ್ತದ್ದು ಬೊಕ್ಕತ್ತ ಎಲಿಮಿನೇಷನ್ ಅಪಿನಿ. ನಾಮಿನೇಟ್ ಇದ್ದಾರೆ ಡೈರೆಕ್ಟ್. ನಿಮ್ಗೆ ಡೈರೆಕ್ಟ್ ಎಲಿಮಿನೇಷನ್ ಆಯ್ತಾ? ನೀವು ಇಲ್ಲಿಗೆ ಬರುವಾಗ ಅಗ್ರಿಮೆಂಟ್. ಆ ನೋಡಿ ನೋಡಿ, ಮ್ಯಾನ್ ಹ್ಯಾಂಡ್ಲಿಂಗ್ ಮಾಡುದು ನೋಡಿ ಸ್ನೇಹಿತರೆ, ನೋಡಿ ಮ್ಯಾನ್ ಹ್ಯಾಂಡ್ಲಿಂಗ್. ಜನ ಮಸ್ತುಲ್ಲ ಅಂಚ ಕಾಟಿಲ್ ತಗೊಂಡು ಜಾಗ ಇದ್ದೆ ಮುಳ್ಳು ಜಾಗ ಇಲ್ಲ ಹುಲ್ಲು. ಲಕ್ಕಲೆ ಅಡ್ಡೋರ್ದು. ಕಟ್ ಮಲ್ಪರೆ ಜನ ಇಜ್ಜಿ. ಈ ಪುಂಜೋದದೆ ಅಂಚೋರ ಇಂಚೋರ. ನೋ ಎನ್ನ ಬಾಯನ ಕೊರ್ಪುಜಿ. ಬಬ್ಲಿ ಲಕ್ಕಲೆ ಅಡ್ಡೋರ್ದು. ಕಟ್ ಮಲ್ಪರೆ ಬಲ್ಲೆ ಆತ ಮಮ್ಮೆ. ಬಾಲ್ತಜಿರ ಬಕೇರೆ ಕಾಪುನು ನಾಯಿಡ ಕೊಡ್ಪಿನ. ನಾಯಿಡ ಕೊಡ್ತುಂಡಲ ಆತು. ಎನ್ನ ಜೂಲಿ ಬಣ್ಣದುಲೆ. ನಿನ್ನ ಜೂಲಿ ನಿನ್ನ ಲೆಕ್ಕ ಉಂಟು. ಏತು ತಿಂಗಲ್ಲ ಅವಲ ತೋರಾಪು ದೀಲ ತೋರಾಪು. ಆವೇರ್ಕುಲ್ ಡಯಟ್. ನಿಕೋಲ್ ತಿನ್ಪಿನ ತಿನ್ಪಟ ಉಂಡ ಯಾಗಂಟ ಪುಡ ಅದು ಇತ್ತು. ಡಯಟ್ ಡಯಟ್ ಏ ಕಣ್ಣ ಪಿನ್ನ ತುಲಕ್ಕದವ. ಏಯ್ ಏರಿ ಏ ಹಣಿ ರಾಮಚಾರಿ ಆಯಿ. ಅವೇನು ಉದಲ್ಲ ಉದಲ್ ಬೇಕಿನ. ಅಂದಿ. ಮೊಲ ಕಣ್ಣು ಕುರಿಯಪ್ಪ ಕಟ್ಪದೆ ಅವು ಇಂಚ ಮಾಡಿ ಕುರಿ. ಕುರಿ ಹತ್ತದೆ. ಕೊರಿಯತ್ತು. ಹಾ, ಪಿಜಿನ್ ಚುಚ್ಚಿದಿನಲ್ಲಿ. ದೂರದ ಕಲೆ ಬೆಳಚ ನೋಡಿಗೆ. ಬಲಸ್ವತ್ತೆ. ಏನ ಪರಕೆ ಅನ್ಪಿನ. ಅಂದು. ಅವು ಕುರಿ ಅಂಚ ಪಂಪೆರ್ಗೆ. ಅಂಚ ಪನ್ಪುಜರ ಐಕ್. ಒಕ್ಕಡೆ ಪಂಪಿಂಗೆ ಅದಗವು ಅದಗವು ಪೋಡಿದು ಪೋಪುನ್ಗೆ. ಅಸ್ ಯಾನು ಫಸ್ಟ್ ಕೇನಿ ಸತ್ಯ ಅವೇನು ಮಾತ ಪನ್ಪಿನ. ಅಯ್ಯ ಏರ ಪಂತೆ. ಬಾಸದಂತ. ಅಂಚ ಪಂಡ್ರಲ್ಲಿ ಅವು ಪರಕೆ ಬಣ್ಣಕ. ಮಲ್ತೊಲ್ಲಿ ಅದ ಪೋಪುಜಿ ನೇರ ಪೂರ ಒಂದೇ ಲೆಕ್ಕದ ಅಮ್ಮ ಸರ್. ಅತ್ತೆ ಆಂಟಿ ಅದಗವು ಕುರಿ ಪೋಡಿದು ಪೋಪುನ್ಗೆ. ಅವು ಬೇತೆ ದಾದನ ಪನ್ಪಿನ. ಅದನ್ನ ಗಾಡಿ ಬಿಡ್ತೀನಿ ಮಲ್ಪದಿರಂತ ಒಂದು ಮಲ್ಲ ಬುದ್ಧ. ಮಾತಾಡ ಆವಡೆ ದೆಕ್ಕರೆ. ಇಡೀ ದೆಕ್ಕೊಡು ವರ ಬನ್ನಿ ಉನ್ನೇನು ಬಾಗಾಣದಿನ. ಯಾನ್ ಬಕ್ಕೀನಿ ಮಲ್ಪಿನಿ. ನನ್ನೈತೆ ಯಾನು ಬ್ಲೂಟೂತ್ ಪಾಡೆ ನನ್ನ ನೇರ್ಲ ಲೆಪ್ಪರಲ್ಲ ಕೆಬಿಕೇನುಜ್ಜಿ. ಅವ ಎಂಕ್ಲೆ ದುಂಬೆ ಗೊತ್ತುಂಡಿರೆ ಕೆಬಿಗೆ ಕುಡಾಯಿ ನಾನು ಪನ್ಪಿನಿ ಕರ್ಮ ಐಕೆ ಜೋಕ್ಲೆಗ್ಲ ಗೊತ್ತುಂಡು ಇರೆ ಕೆಬಿಕೆ ನೈ ಕಂತು ಕೊಡ್ತು ಪೋಯಿ. ದಾಳಕೇನುಜ್ಜಿ ದುಮ್ಮೆ ಅಂತ ಕೆಬಿಕೇನು ಜಾ ಪಂಡ ಅಲ್ಲಿ. ಅಕ್ಕ ಅಭಿಪ್ರಾಯ ಈರ್ ಪನ್ಲೆ ಬಿಗ್ ಬಾಸ್ the ಒಂಜಿ ಅಭಿಪ್ರಾಯ. ಬಿಗ್ ಬಾಸ್ ತುಪ್ಪಿನ ಮರ್ಲೆ. ಈರ್ಲ ತೂಪರ ಆಂಟಿ ತೂಪರ. ರಕ್ಷಿತಾ ಸಪೋರ್ಟ್ ಮಲ್ಪುನಾತೆ. ಆತೆ ಬೊಕ್ಕ ದಾಲೆ ಬೇತ ಅಭಿಪ್ರಾಯ ಇಜ್ಜ? ವಾವ್, ವೆರಿ ಇವರು ತುಂಬಾ ಫೇಕ್ ಆಗಿ ಆಡ್ತಿದ್ದಾರೆ ಬಿಗ್ ಬಾಸ್, ತುಂಬಾ ಫೇಕ್ ಮುಖ ಹಾಕೊಂಡಿದ್ದಾರೆ. ರಕ್ಷಿತಾಗ ಒಂದು ಸಪೋರ್ಟ್ ಮಲ್ಪುನು. ಈರೇಗೆ. ಗಿಲ್ಲಿಲ ರಕ್ಷಿತಲ್ಲ. ಹಾ ಓಕೆ. ಗಿಲ್ಲಿಲ ರಕ್ಷಿತಲ್ಲ. ಓಕೆ, ವಿಜಯ್ ಅವರು ಇಲ್ಲಿಗೆ ಒಮ್ಮೆ ಬಂದು ನಿಮ್ಮ ಅಭಿಪ್ರಾಯ ತಿಳಿಸಿ ಹೋಗ್ಬೇಕು. ನಿಮ್ಮ ಅಭಿಪ್ರಾಯ ಎಂತ? ಎಂಕ್ ಇಷ್ಟ ಇಜ್ಜಿ ಬಿಗ್ ಬಾಸ್ ಅಂಚ ಆಂಡಲ ಎರೆಗ್ ಒಂಚೂರು ಆಂಡಲ ಸಪೋರ್ಟ್. ರಕ್ಷಿತಾ ಮಾತ್ರ ಗಿಲ್ಲಿಗಿಲ. ಅಪಂಡ ಇರೇಗ್ಲ ಮರ್ಲು. ಎನ್ನ ಓಟು, ಎನ್ನ ಓಟು ಗಿಲ್ಲಿಗಿಲ ರಕ್ಷಿತ. ಗಿಲ್ಲಿ ಕಾಮಿಡಿ ಉಸಾರು. ಹಾ, ಬೊಕ್ಕ? ಕಾಮಿಡಿ ಗಮ್ಮತ್ ಆಪುಂಡು ಗಿಲ್ಲಿ. ಅಂಚದು ಏತ್ ಈನ ಓಟು ತುಂಡಲ ಗಿಲ್ಲಿಗಿಲ ರಕ್ಷಿತಗ್ಲ ಮಾತ್ರ. ಗಿಲ್ಲಿನ ಮನಸೆಡ್ಡೆ ಎದುರು ಪಿರ ಗಿಲ್ಲಿಲ ರಕ್ಷಿತಲ ಪಾತೇರು ಜೀರು. ಓಕೆ. ಅಕುಲು ಪಾತೇರಿ ಎಡ್ಡೆ ಎದುರು ಎದುರು ಮಾತ್ರ ಪಿರಾಡ್ದು ಗುಂಪು ಕೂಡ್ದು ಅಕುಲು ಪಾತೇರು. ಹಾ, ಓಕೆ ಮ್ಯಾಮ್. ನಿಮ್ಮ ಇದು ಬೇರೆ ನಿಮ್ಗೆ ಯಾರು ಇಷ್ಟ ಇಲ್ಲ ಅಲ್ಲಿ? ನನಗೆ ಅಸಿನಿ ಗೌಡ ಇಷ್ಟ ಇಲ್ಲ, ಸುದಿ ಸುದಿ ಇಷ್ಟ ಇಲ್ಲ, ಜಾನು ಇಷ್ಟ ಇಲ್ಲ. ಹಾ, ಮತ್ತೆ? ಮೂರು ಮಂದಿ. ಮತ್ತೆ ಧ್ರುವ ಇಷ್ಟ ಇಲ್ಲ, ರಾಸಿಕ ಕೂಡ ಇಷ್ಟ ಇಲ್ಲ. ಮತ್ತೆ? ಆದ್ರೆ ರಿಷಾ, ರಿಷಾ. ರಿಸಾ ಇಷ್ಟ ಇಲ್ಲ. ಕಾವ್ಯ ಮತ್ತು ಸ್ಪಂದನ ಇಷ್ಟ. ಹಾ ಹಾ, ಆಯ್ತು. ನಿಮ್ಗೆ ಸಾದೆಯಾ? ನನ್ನ ಅಭಿಪ್ರಾಯ ಸಾದೆ. ಅದೆಲ್ಲ ಬಕೆಟ್ ಗ್ಯಾಂಗ್ಗಳು, ಅಮ್ಮ ಹೇಳಿದ ಹೆಸರೆಲ್ಲ ನಂಗೆ ಇಷ್ಟ ಇಲ್ಲ. ಧ್ರುವ ಬೇಡ, ಅವನು ಹುಷಾರು ಆಡ್ಲಿ ದೊಡ್ಡ. ಮತ್ತೆ ಸುದಿ ಬಕೆಟ್ ಹಿಡಿತಾನೆ, ಅವನು ಬೇಡ. ಬಕೆಟ್ ಹಿಡಿಯೋದು ಹೇಗೆ? ನಂಗೆ ತೋರಿಸಿ. ಸುದಿ ಏನಂದ್ರೆ ಸುಧೀರ್ ಮತ್ತೆ ಅಶ್ವಿನಿ ಗೌಡ ಮತ್ತೆ ಜಾನ್ವಿ ಅವರು ಒಟ್ಟಿಗೆ. ಜಾನ್ವಿ ಈಗ ಸ್ವಲ್ಪ ಪಾಪ ಆಗಿದ್ದಾಳಲ್ಲ, ಅದ್ರ ಬಗ್ಗೆ? ಆಗಿದ್ದಾಳೆ, ಆದ್ರೆ ಅವರ ಒಟ್ಟಿಗೆ ಕೂಡಿದ್ರೆ ಪಾಪ ಇಲ್ಲ ಅವಳು. ಹಾ, ಮತ್ತೆ ರಾಶಿಕ, ರಿಷಾ? ರಾಸಿಕ ಕೂಡ ಜೋರು, ರಿಷಾ ಜೋರು, ತುಂಬಾ ಜೋರು. ಹಾ ಹಾ, ಹಾಗೆ. ಧ್ರುವ ಮುಂಚೆ ಇಷ್ಟ ಇತ್ತು, ಈಗ ಇಷ್ಟ ಇಲ್ಲ, ಯಾಕಂದ್ರೆ ರಕ್ಷಿತನಿಗೆ. ಬೈತಾನೆ ಅವನು, ಬೈಯಬಾರದು. ಯಾಕಂದ್ರೆ ರಕ್ಷಿತ ಒತ್ತಿ. ಯಾಕಂದ್ರೆ ಅವರು ಎದುರು ಇದ್ರು ಮಾತ್ರ ಮಾತನಾಡುದು ರಕ್ಷಿತಾ. ಹೌದೌದು. ಅವರಿಗೆ ಫುಲ್ ಸಪೋರ್ಟ್ ನಮ್ದು. ಹಾ, ಯಾವಾಗ ಹೋಗ್ಲಿಕ್ಕೆ ಬಿಗ್ ಬಾಸ್ಗೆ? ನೆಕ್ಸ್ಟ್ ಅಭ್ಯರ್ಥಿಯಾಗಿ ನೀವು ಆಯ್ಕೆ ಆಗಿದ್ದೀರಂತೆ, ಹೌದಾ? ಒಟ್ಟಿಗೆ ಹೋಗ್ಲಿಕ್ಕೆ ಎಂತ ನಿಮ್ದು ತಾಯಿ ಮನೆಗೆ ಹೋಗುದಾ? ಹಾ? ನಮ್ಮ ಫ್ಯಾಮಿಲಿ. ಒಟ್ಟಿಗೆ ಹೋಗುವಾಗೆ ಅಪ್ಪಿಲ್ಲ ಅಪ್ಪಿಲ್ಲ ಕಾಣ್ಪೇರು. ಸರಿ ಜನ್ಮ. ಏ, ಮುಂದೊಂದು ಬದಿ ಚನಿಲು. ಸುರು ಜೋಕ್ಲೇನ್ ಪುರ ಅಂಗನವಾಡಿ ಕಡ. ಟಿವಿ ಪೋ ಜೀ ಪವರ್ ದಿಲ್ಲ. ಐಟಿನ ತುವರ. ಜೀ ಪವರ್ ಹತ್ತುಂದು ಅಲ್ಲಿ ಪವರ್ ದಿಲ್ಲ ಜೀ ಕನ್ನಡ. ಅವು ತುಪ್ಪಿಯಾಗು ಸರಿ ಇಲ್ಲ ಪುರ. ಅವು ಗಮ್ಮತ್ ಆಪುಂಡು. ಲಡಾಯಿ ಮಲ್ತೊಂಡೆಡಲ್ ಮಲ್ಲೆಜ್ಜಿ ಅವು ಗುಂದುಂಡೈತೆ. ಟಾಸ್ಕ್ ಪೂರ ಲಾಯ್ಕೊಂಡೈತ. ಏಯ್ ತುಲೆ, ಒಂದೇನು ಫೆರೇರ ಆಂಟಿಗೆ ಆಪುಜಿಗೆ ದಾನೆ ಆಪುಜಿ ಮನಸ್ಸಿದ್ದರೆ ಮಾರ್ಗ. ಹಾ, ದಾನೆ ಆವಂದೆ. ಒಂದು ಎಲ್ಲಂಜಿಗಾವು ಇನಿ ಕಾವಂದು. ಹಣ ವೇಸ್ಟ್ ಮಾಡ್ಬೇಕು ಕಾಪುಣ. ಇದರಲ್ಲಿ ಎಷ್ಟು ಉಳಿದಿದೆ ನೋಡಿ, ತೆಂಗಿನಕಾಯಿ. ತೆಂಗಿನಕಾಯಿ ತುರಿಯುವ ಬಗ್ಗೆ ಇಲ್ಲಿ ಹೇಳಿಕೊಡ್ತಾರೆ. ಅದನ್ನ ನಿಕೋಲೆಡ್ದು. ನೋಡಿ, ಇಷ್ಟು ಉಳಿದಿದೆ ಅವರು ತುರಿ. ಯಾರಿಗಾದ್ರೂ ತೆಂಗಿನಕಾಯಿ ಪೆರೆದುಕೊಳ್ಳಿಕ್ಕೆ ಜನ ಬೇಕಾದ್ರೆ ಸಂಪರ್ಕಿಸಿ. ನಿಂಚಿನವು. ಸಂಪರ್ಕಿಸಿ. ನಂಬರ್ ಹೇಳಿ. ನೆರ್ಪು ಜಡೆ ಒಂಜಿ ವಿಷಯ ಪನ್ಪೆ ಸತ್ಯ ನೆರ್ರಲ್ಲಿ. ದಾದನ ಕಿತಾಪತಿ ಮಲ್ದೀತ ಚಪ್ಪಲ್ ಕಟ್ಟು ಮಲ್ದನ ಅಂತ. ಇಜ್ಜೆ ಆತ್ ಸರಿ ಉಂಟು ನೂತಾಯ್ದ ಚಪ್ಪಲ್ ದಾದ ಮಲ್ಲೆ. ಅಯ್ಯೋ, ನೆರ್ರಲ್ಲಿ ಅವೀರ್ನ ವೈಟ್ ಅಂಗಿ ಪಾಡ್ದಿತ್ತದೆ ಅಂಕೊಡ ಐಟ್ ಮಂಜೋಲ ಆತನು. ಪೋಪು ಜಕಲ್ ಅರ್ದಿನಾಗ ಸತ್ಯ ಪೋತುಜಿ. ಸತ್ಯ. ಮಲ್ಲೆ ಜಿಲ್ಲಲ್ಪ ಬಣ್ಣದ. ಬಚ್ಚಾವ ಹೆಂಗ ಇರ್ತಾರೆ ನಿನ್ನೆ. ಮಲ್ಲೆ. ವಿಡಿಯೋ ಮಲ್ತೊಂದಿಲ್ಲ ತಾಯಿಕ್ ನೆರ್ತು ಜೇರ್ ಮೇರೆ ಸರಿಯಾ 24 ಗಂಟೆ ವಿಡಿಯೋ ಚಾಲ್ದಿಪ್ಪೆ. ನೆನಪಿದ್ದ ಈಗ ಸೇಜಂಟಿ ಅದ ಒಂದ್ಸಾರದ ಅಂಗಿಯ. ತುಲೆ ಇಂಚಿನ ಒಂಜಿ ಅಕ್ಕ ತಿಕ್ಕರೆ ಪುಣ್ಯ ಆಲ್ತಿದ್ ಪೋಡು. ಆಂಡ ಇಂಚಿನ ಮಗಲ್ ತುಲೆ ಕಿತಾಪತಿ ಮಲ್ಪುಂತಿನ ಹಾಗೆ. ಹಲ್ವಾದ ವಿಡಿಯೋ ನೆಕ್ಸ್ಟ್ ಪಾಡುವೆ. ಒಂದೇಟ್ ಹಿಂಗೆ ಪಾಡ್ರೆ ಆಯ್ಚಿ, ನೆಕ್ಸ್ಟ್ ವಿಡಿಯೋ ಪಾಡುವೆ. ಸಾರಿ, ಬೊಕ್ಕೊಂಚು ಪಾಡ್ನ ಲೇಟ್ ಆಂಡ್ ತಾರೈ ಪ್ರೇದಿನ ಈ ಕತ್ತು ಮಾತ್ರ ತಾರೈ ಕೋರಿದ ಕೈ ಮಲ್ಪರೆ ಪ್ರೇದಿನ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ, ಬಾಯ್.